ಅರೆ ಗಾಯ್ಸ್ ಎನ್ನ ಪೇಷಂಟ್ ದುಲೇನ ಅಪ್ಪೆ ನಾಲ್ಕಾಯಿ ಮುಂಚಿ ಯಾವು ನಾಲ್ಕಾಯಿ ಮುಂಚಿ ಇಲ್ಲಿ ಗೈಸ್ ಫೈನಲಿ ಇತ್ತೆ ಮಸಾಲೆ ಬರ ಪಾಡ್ದು ನೀರು. ಅರೆ ಗಾಯ್ಸ್ ಇತ್ತೆ ಬಾರದಿಗೆ ಮಸಾಲೆ ಪಾಡೊಂದುಲ್ಲೆರ್. ಅರೆ ಗಾಯ್ಸ್ ಇಂಚಿ ಬಲ್ ಬಲ್ ರೆಡಿ ಆವೊಂದುಂಡು ಬಲ್ ಇತ್ತೆ ಕಟ್ರೆ ಇದೇನು. ಅರೆ ಗಾಯ್ಸ್ ಈ ಕಡೆ ಫ್ರೈ ಮಲ್ದಿನ ಮೀನು. ಅರೆ ಗಾಯ್ಸ್ ಇತ್ತೆ ನಮ್ಮ ಓಪನ್ ಮಲ್ಪು ನಮ್ಮ ಫ್ರೈ ಹಚ್ಚಿನ ಮೀನು. ಗಾಯ್ಸ್ ಮುಲ್ತುಲೆ ಅಜ್ಜಿನೇನು ನಮ್ಮ ಆಯಿಸಿ ಪಾಡೊಂದಿನಿ. Bye. Hello guys, welcome back to a new vlog. So guys, ನಮ್ಮ ಗ್ರೀನ್ ಮಸಾಲ ಮಲ್ಪರ ಅವು ಫಿಶ್ ಬಂಗುಡೆ ಗ್ರೀನ್ ಮಸಾಲ ಮಲ್ಪರ ದಯಪಣ್ಣ ದೀಪಕ್ ಶೆಟ್ರ್ ಪೋನುಲ್ಲಿರತೆ. ಸೊ ಅಂಚ ಆಯಗೊಂಜಿ ಆಸೆ ಇತ್ತು ಗ್ರೀನ್ ಮಸಾಲ ತಿನ್ನೋಡು ಬಂದು ಅಂಚೆತ್ತೆ ಗ್ರೀನ್ ಮಸಾಲ ಮಲ್ತೊಂದುಲ್ಲೆ ನಮ್ಮ ಅಪೂರ್ವ. ಅಲ್ಲಿ ಗಾಯ್ಸಿತ್ತೆ ನಮ್ಮ ಭಾರತೀಯನ ಬೆಚ್ಚ ಮಲ್ತೊಂದುಲ್ಲೆ. ಅದೇ ಗಾಯ್ಸಿತ್ತ ಪಾಯ ಅದೇ ಗಾಯ್ಸಿತ್ತ ನಮ್ಮ ಭಾರತೀಯ ಕಂಡ್ರೆ ಪೋನುಲ್ಲ ಬಾಯ್ಡು ಪರಂಗ ಉಂಡು ಅಲ್ಲ ಬಾಯ್ಡ್ಲ. ಹ್ಞೂ ಮೇಲೆ ನಾಲ್ಕು ತಿಕ್ಕಂಗುಂಡು ಹೊರಡಿ ಮಾಡ್ದು. ಹಾಂ ಹ್ಞೂ ಗೆಬ್ಬು ಗೆಬ್ಬು ಇದೇನು ಇದು ಗಿಂಜ ನಲ್ಲ ಗೆಪ್ಪು ಮೆಲ್ಲ ಬುರ ಬುರುಡ್ಚಿ ಇಂಕೊಂಜೆ ಪುನ್ ಬಿಡಿದಿ ಗೊತ್ತಿದೆ ನಿಕ್ಕು ಬಾಗಿದ ನಾಲ್ಕು ಉಂಡು ಹೆಂಗಿಜ್ಜಿ ಪಂಜೆ ಪುನ್ ಯಾಂಗ ಬಿಡಲೆ ಪಕ್ಕಡೆ ಬೊಕ್ಕ ಸರ್ಕಸ್ ಮಲ್ ಬಿಡಲ. ಅಲ್ಲಿಗೆ ನಾನು ಬರುದಿಲ್ಲ, ನಂಗೆ ಉಮ್ಮಿಲಾಗ್ತದೆ ಅಗ್ಗುಂಡು. ಅವೇ ಅವು ಉಂಡತಿ. ಹೂ ಏರು ಗ್ಯಾರಂಟಿ ಬಗ್ಗ ಅನ್ಪಿನೊಂದು ಯಾವ್ಜಿ ಯಾವ ತಗೊಂಡು ಪತನ್ ಗಾಯ್ಸ್ ಪಂಚರಂಗಿ ಭಾವದ ಅಂಗಿ. ಅಲ್ಲಿ ಗಾಯ್ಸ್ ಇದ್ದೆ ಬಂಗುಡೆ ಮಲ್ತೊಂದುಲ್ಲೇರಿ ನಮ್ಮ ಅಪೂರ್ವಕ್ಕ ಫ್ರೆಶ್ ಫ್ರೆಶ್ ಬಂಗುಡೆ ಇನಿ. ಅರೆ ಗಾಯ್ಸ್ ಎನ್ನ ಪೇಷಂಟ್ ದುಲೇನ ಅಪ್ಪೆ. ಅಯ್ಯೋ ಪೇಷಂಟ್ ವರ್ದ ರೈಟ್ ಆತನೆ ಮತ್ತೆ ಮಾಡ್ತೀನಾ ಲೂಸ್ ಮಾಡ್ತೀನಿ ಬಾಳೆ ಚೀತೆ ಪತ್ಲೆ ಇನ್ನು ಶೇಣಿ ಅಂತ ನಿಂತ ಎಂಚಾತಲೆ ಹಾಂ ಬಿಡ್ಲಿ ಎಂಚ. ಅಲ್ಲಿ ಗಾಯ್ಸ್ ಇಂಚ ಬಂಗುಡೆ ಕಟ್ಟಿಂಗ್ ಆವೊಂದುಂಡು. ಇನಿ ತಾಯ್ಬೇರುಂಟು ಬಾರಿಗೆ ಏನು ಮಾಡ್ತದೆ ಬಾರಿ ಲಡಾಯಿ ಪರ ಮಾಡ್ತದೆ ಗೆತ್ತೊಂದಿನ ಒಂದು ಬಂಗುಡೆ. ಓಕೆ ಗಾಯ್ಸ್ ಇತ್ತ ನಮ್ಮ ಗ್ರೀನ್ ಮಸಾಲ ಬೋರ್ಡ್ ಐಟಮ್ ಪೂರ ರೆಡಿ ಮಲ್ತಿದ್ದೀರಿ ಮುಲು ಏನ ಪೂರ ಬೋರ್ಡ್ ಪೂರ ಇದೆ ಪನ್ಪೋಲಿಗಳಿಗೆ ನೆಟ್ಟು ಒಂತೆ ಪುದೀನ ಬೊಕ ಒಂಜಿ ಈತ್ ಕೊತ್ತಂಬರಿ ಸೊಪ್ಪು ಓಕೆ ಬೊಕ್ಕ ನಾಲ್ಕಾಯಿ ಮುಂಚಿ ಯಾವು ನಾಲ್ಕಾಯಿ ಮುಂಚಿ ಬೊಕ ಒಂತೆ ಶುಂಠಿ ಒಂತೆ ಬೆಳ್ಳುಳ್ಳಿ ಒಂತೆ ಕೊತ್ತಂಬರಿ ಬೇಸೊಪ್ಪು ಬೇಸೊಪ್ಪು ಕರಿಬೇವಿನ ಸೊಪ್ಪು ಕರಿಬೇವಿನ ಸೊಪ್ಪು ಹಾಗೆ ಬಂಗುಡೆ ಬಂಗುಡೆಗೆ ಅಂಚನೆ ಬಂಗುಡೆ ಉಪ್ಪುಲ ಮ್ಯಾರಿನೇಟ್ ಮಲ್ದಿತ್ತೆ. ಓಕೆ ಬೊಕ ಒಂದು ಲೈಕ್ ಫ್ರೈ ಮಲ್ತು ಬೊಕ ಪಾಡ್ರಿಗ್ ಆನಿಯನ್ ಒಂಜಿ ಆನಿಯನ್ ಉಂಡು ಬೊಕ ನೆಟ್ಟು ಒಂಜಿ ಟೊಮೆಟೊ ಉಂಡು. ಓಕೆ ಜೈ ಲೆಮನ್ ಬೋಡು ಸಾಲ್ಟ್ ಬೋಡು ಲೆಮನ್ ಅಂಡ್ ಸಾಲ್ಟ್ ಮಿಸ್ಸಿಂಗ್ ಉಪ್ಪುನು ಇದನ್ನು ಗ್ರೈಂಡ್ ಮಾಡಿ ಬರೋಣ. ಕೊತ್ತಂಬರಿಲ್ಲ ಪುದೀನ ಕೊತ್ತಂಬರಿ ಸೊಪ್ಪುಲ ಪುದೀನ ಸೊಪ್ಪುಲ ಯಾವುದು ಒಂದಿಲ್ಲ ಮಗ ಆ ಅವಳು ಪೂರ ದೀತಿನ ಐಟಮ್ ಪೂರ ಪಾಡ್ರೆ ಗ್ರೈಂಡ್ ಮಾಡ್ತಾರೆ ಬಾ ಮಗ ಹಾಂ ಕುಗ್ಗಂಡು ಕೊಡೋದ ಪಾಪನ ಹಾಂ ಜಪ್ಪ ಗಾಯ್ಸ್ ಎಂಕ ಒಂಜಿ ವೀಡಿಯೋ ಪರಿಯತ್ತು ಬಂಗ ಗಾಯ್ಸ್ ಎಂಕಲ್ನ ಆರು ಶೆಟ್ರುಲ ಇರುತ್ತೆ ಅದೇ ಹಠ ಪನ್ನ ಆಟ ಇತ್ತೆ ಅಮ್ಮೆ ಬೋರ್ಡ್ ಕಡಿಂಚಿ ಅವೇ ಮರಣ ಇಂಗುಲು ಟೆಂಪಲ್ ಪುರ ಪೋಯಿತ್ತ ಅವಡು ಅತ್ತು ತಿರ್ಗರೆ ಬೋದುಪ್ಪಾಡು ಒಡೆಗೆ ಮರಣಿ ಮಡಿಕೇರಿ ಪುರ ಪೋಯಿತ್ತ ಅದಾಗ ಅಪ್ಪೆ ಬೋರ್ಡ್ ಅಗಲಿಗೆ ಇಲ್ಲಾಡು ಒಂಜಿ ಮೂಲ ಹಟ್ಟ ಉಂಡತೆ ಯಾ ಅಗುಲ್ ಬತ್ತು ಕೈತಲ ಒಂದುಲ್ಲ ಯಾನೆ ಬೋರ್ಡ್ ಅಮ್ಮೆನೆ ಬೋರ್ಡ್ ಅಮ್ಮೆನೆ ಬೋರ್ಡ್ ಉಂದು ಹಠ ಏತು ಬುಲ್ತಲ್ಲ ಇನಿ ಭಾರಿ ಹಠ ಗಾಯ್ಸ್ ಅಮ್ಮೆ ಬಣ್ಣ ಜೀವ ಅಲ್ಲಿಗೆ ನನ್ನ ಮಗಲಿಗೆ ಚಿನ್ನಿ ಎನ್ನ ಎನ್ನ ಆರಿಸಿ ಆರಿಸಿಗೆ ಅಮ್ಮೇರ ಬಂಡಾಣ ಗೈಸ್ ಅಮ್ಮ ನನ್ನ ಮಾತು ನೆನಪು ಇಲ್ಲ ಅದು ಅಮ್ಮೇರ ಬಂಡಾಣದ ಜೀವ ಗಾಯ್ಸ್ ಯಾನು ಚೂರು ಮಸಾಲ ಇಂಚ ಪಾಡ್ದು ದೀಪೆ ಅಂತ ಕೊಟ್ಟು ಒಯ್ಪರೆ ಬಂಗಡೆ ಹೋಯ್ತುಂಟ್ರೆ ಸೈದ್ ನಾಡಲ್ಲ ಇಂಚಲ ಒಯ್ಪುಂಡವು ಒಬ್ಬೊಬ್ಬೊಬ್ಬೊಬ್ಬ ಆ ಪುಂಜೋ ಮಂಡೆ ಸಾಮಾನ್ಯ ಹಾಂ ಇಜ್ಜಾ ಗೊತ್ತ ಕೆಲವು ಬಂಗಡೆ ಇಟ್ಟು ಕೆಲವೊಬ್ಬರ ಚಿಕ್ಕ ಒಂದಾ ಸಿ ಬೈ ಸಾಯ್ಬೇರೆ ಒಂದು ಇಂಚಿನಂದು ಸಾಹೇಬ್ ಒಂದು ಕದಿಲ್ ಬುದ್ಧಿ ಬಂಗಡೆ ಕೊಡ್ತಾರೆ ದಾದ ಒಂದು ಕದಿಲ್ಪ ರಾಂಗ್ ಯಾ ಕಾರ್ನ್ ಪಾಡ್ನ ಅಂತ ಇದ್ದೇವೆ ಕಾರ್ನ್ ಫ್ಲೋರಾ ಪತ್ತು ಇಂಚಿನ ಪತ್ತು ಜೋ ಮಲ್ಲ ತುಕ ಪತ್ತಾರೆ ಎಂಕುಲು ಬಾರದಿರಿ ಉಂಟುಂಡೆ ಅವೇ ಬಾರದಿರಿ ಉಂಟು ಗೈಸ್ ಪರಿಶೋ ಕಡಿತ ಮಸಾಲೆ ಪರ ಪೂಜೆ ಒಂದು ದೀವೊಂದುಲ್ಲೇರು ಇದೇ ಇಪ್ಪಾಡು ಫ್ರಿಜ್ ದಿಗಿನ ಇದೇ ಇಪ್ಪಾಡಾ ಅಪ್ಪನ ಉಪ್ಪು ಪಾಡ್ದೆ ಗೈಸ್ ಗಾಯ್ಸ್ ಉಪ್ಪು ಪಾಡ್ತುಂಡೆ ಕಡೆ ನಾನು ಉಪ್ಪು ಪಾಡ್ತಿದ್ದೆ ಉಪ್ಪು ಪಾಡ್ತುಂಡೆ ಮಸಾಲೆಗೆ ಇಲ್ಲಿ ಗೈಸ್ ಫೈನಲಿ ಇತ್ತೆ ಮಸಾಲೆ ಬರ ಪಾಡ್ದು ದೀಲು ಇಲ್ಲಿ ಗಾಯ್ಸ್ ಇತ್ತೆ ಐಕೆ ಲಿಂಬೆ ಪಾಡೊಂದುಲ್ಲೆ ಲಿಂಬೆದ ರಸ ಒಂತೆ ಮಸಾಲೆ ಒರಿಪಾದಿರಾರೆ ನಾವು ಬಾರದಿರಿ ಕಟ್ರೆ ಅವು ಬಿತ್ತು ಕೊಡ್ತುಂದಿಲ್ಲ ಬಿತ್ತಿಗೆ ಪಲ್ಲೆ ಕೊಡಂಜಿ ಬಿತ್ತು ಅದೇ ಗೈಸ್ ನಮ್ಮ ದೀಪಕ್ ಶೆಟ್ಟಿಗೆ ಬೋಡಪ್ಪನು ಮಸಾಲ ಫ್ರೈ ಆಸೆ ಆಗಿ ನೋ ಗ್ರೀನ್ ಮಸಾಲ ನೋ ಅಮ್ಮ ಬೈಕ್ ಒಂದಿನ ಅವು ಅಕ್ಕ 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 ಬಣ್ಣಿ ಏ ಬಣ್ಣಿ ಯಾನೆ ಗಾಡಿ ಬರುತ್ತೆ ನಾನು ఉందా ఉందా ಮೀನು ಬಂಗುಡೆ ಇಂಕೋ ಹೊಡಿತಂಡೆ ಇಂಕೋಲ ಅನ್ಸುತ್ತೆ ಅಲ್ಲ ಯಾನ ಪನ್ನಗ ಅವು ಮಲ್ಪುಂಡೆ ಬಾಯ್ ನೀರು ಬತ್ತಂದಿದ್ದೇನೆ ಅವು ಲಿಂಬೆದ it's A chemical reaction you know ಈ ಸೈನ್ಸ್ ಫೈಲ್ ಒಬ್ಬರಲ್ಲೇ ಗೊತ್ತಾಪುಜಿ ಅರೆಗೆ ಒಬ್ಬರು ಅರ್ಥ ಆಡಲೆ ನಾಲ್ಕಂತೆಯಾ ಬಾಟ್ಲಿ ಬಾಟ್ಲಿ ಅವು ಅವೇ ಮಾರಿ ಇರ್ನಾನೆ ಮತ್ತೆ ಪೊಡಿ ಮಾರೇವು ಅವು ಎಡ್ಡೆ ಆರು ಬಂಡೇರು ಅವು ಎಕನಾಮಿಕ್ಸ್ ಎಂಗಲ್ನ ಸಬ್ಸ್ಕ್ರೈಬರ್ ಪನ್ಪೇರು ನಮ್ಮ ಅಮ್ಮನ ಪೊಡಿದುಲಿ ಪೊಡಿ ದಾದನ ಬ್ಯಾಕ್ ಗ್ರೌಂಡ್ ಸೌಂಡ್ ಬರ್ತದೆ ಗಾಯ್ಸ್ ಅವನು ಇಗ್ನೋರ್ ಮಲ್ಪಲೆ ತಿರು ಎಂಗಲ್ನ ಪೇಷಂಟ್ ತುಲಿ ಪೇಷಂಟ್ ನಮ್ಮಮ್ಮ ಶಾರದೆ ಉಮಾ ಮಹೇಶ್ವರಿ ನಿಮ್ಮೊಳಗಿಯ ಜ್ಞಾರಂಬ ಕಮ್ಮಗೋಲನ ವೈರಿ ಸುಲ್ತಾನಾದ ಸೊಂಡಿಲ ಹೆಮ್ಮೆಯ ಗಣನಾಥನೇ ಕಾಣಮ್ಮ. ಗಾಯ್ಸ್ ಇದು ಮಸಾಲೆ ಪಾಡ್ದಿದ್ದೀನಿ ಪುಳಿ ಮುಂಚೆ ಹೋಯ್ತು ದೀತೇರಿ ನಾನೊಂಜಿ ಅರ್ಧ ಗಂಟೆ ಇಜಿನ ಕಾಲು ಗಂಟೆ ಏಳು ಗಂಟೆ ಅರ್ಧ ಗಂಟೆ ಇದು ಏತ ಗಂಟೆ ನಮ್ಮ ಒಂದು ಪೂಜೆ ಎಡ್ಮ ಗಂಟೆಗೆ ಫ್ರೈ ಮಲ್ಪೆ ಇದು ಗಂಟೆ ಏಳು ಗಂಟೆ ಏಳು ಎಡ್ಮ ಗಂಟೆ ಫ್ರೈ ಮಲ್ಪೆ ಓಕೆ ಒಂದು ಅರ್ಧ ಗಂಟೆ ನಮ್ಮ ಇದು ಮಸಾಲೆ ಹೋಯ್ತು ಬಿಡ್ಪ ಅಂಚನೆ ನಾನು ಕೆಲಕ್ಕೆ ಪಕ್ಕ ಬಲೆ ಗೈಸ್ ಅಲ್ಲಿ ಗೈಸ್ ಇತ್ತೆ ನಮ್ಮ ಭಾರತೀಯನ ಬೆಚ್ಚ ಮಲ್ತೊಂದುಲ್ಲಿ ಒಂದು ಬೆಚ್ಚ ಮಲ್ಪ ನೀನು ಕೀರಿ ಅವಿರೆಗ್ ಬಾಡ್ಪವನಾ ಬಾಡ್ಪ ಬಾಡು ಅವಿರೆಗ್ ಕಟ್ಟಾಪುಜಿ. ಓಕೆ ಅವಿರೆ ಕಟ್ಟಾಪುಜಿ ಗೈಸ್ ಅಂಚ ಐಕ ಅವಿನ ಬಾಡ್ಪವನ್ಗೆ ಗೈಸ್ ಇತ್ತೆ ಮೀನು ಫ್ರೈಕ್ ಪಾಡೊಂದುಲ್ಲೆರ್. ಒಂದು ಏನ ಇಂಚ ಫಸ್ಟ್ ಡೇ ಇಂಚ ಪಾಡ್ನು ಒಂದು ಒಂತೆ ಫ್ರೈ ಮಾಡ್ತದೆ ಬಕ್ಕಾವು ಬಾರದಿರಡು ಪಾಡ್ರೆ ಫಸ್ಟ್ ಒಂತೆ ಫ್ರೈ ಮಾಡ್ತಾ. ಇದು ಲಾಸ್ಟ್ ಟೈಮ್ ತೂದುಪ್ಪಾರ ಒಂದು ವೀಡಿಯೋ ನಮ್ಮ ಲಾಸ್ಟ್ ಟೈಮ್ ಎಲ್ಲ ಮಲ್ದಿತ್ತ ಅವು ಮಸಾಲೆ ಭತ್ತ ಒಂಚೂರು ಫ್ರೈ ಮಾಡ್ತದೆ ಸುರುಕು ಬಕ್ಕ ಬಾರದಿ ಬಾರದು ಬಕ್ಕ ಕೂಡ ಫ್ರೈ ಮಾಡ್ಬೋದು. ಏನ ಏನ ಉಲೈ ಒಂದು ಓಕೆ ಅದಕ್ಕೋಸ್ಕರ ಫಸ್ಟ್ ಗಂಟೆ ಫ್ರೈ ಮಾಡ್ತದೆ ರಡ್ರಡ್ಡು ಒಂಜೊಂಜೇನೆ ಅವನು ಹೆಂಗೆ ರಡ್ರಡ್ ಬೋಡು ನಿಕ್ಕೊಂಜ ಒಂಜಿಗೆ ಅಲ್ಲ ಇಂಚಿಡು ಕೊಡಂಜಿ ನಮ್ಮ ಫ್ರೈ ಪ್ಯಾನ್ ಇದು ಐಕೆ ಎಣ್ಣೆ ಪಾಡ್ದಿರು ಅಂತೆ ಮಸಾಲ ಅಂತೆ ಫ್ರೈ ಮಾಡ್ತಾ ಮಸಾಲನ ಎಕಡ ಎಕಡ ಮಾಡ್ತಿದ್ದೀನಿ ಮಸಾಲೆ ಅಲ್ಲಿಗೆ ಸಿತ್ತೆ ಎಣ್ಣೆ ಆಲ್ಮೋಸ್ಟ್ ಬೆಚ್ಚಾಂಡು ಆಲ್ಮೋಸ್ಟ್ ಆಗ್ತದೆ ಬೆಚ್ಚಾಂಡು ಇದಕ್ಕೆ ಬೆಳ್ಳುಳ್ಳಿ ಬಾಡಿಯದು ಐನೇ ಸಾಲು ಬೆಳ್ಳುಳ್ಳಿ ಮತ್ತೆ ಏನಾದ್ರು ಬೇಸೊಪ್ಪು ಬೇಸೊಪ್ಪು ಬಾಡಿಯದು ಬಾಯಿಗೆ ಬರ್ಪುಣ ಐತಿ ಮಾರೆ ಈರುಳ್ಳಿ ಪಾಡೆಗಾಯ್ ಈರುಳ್ಳಿ ಬಾಡಿ ಇರುತ್ತೆ ಈರುಳ್ಳಿ ಪಾಡಿದಮ್ಮ ಫ್ರೈ ಮಾಡ್ಕೊ ಗಾಯ್. ಫ್ರೈ ಮಾಡ್ಕೊ ಶೋ ಮಂచి ಫ್ರೈ ಮಾಡ್ಕೊ ಒಂದು ಕೆಲವರಲ್ಲಿ ಮರಲು ಆತು ಗಾಯ್ಸ್ ಅಂತ ಕೆಲವು ಪಗಾರು ನಾವು ಎನ್ನ ಮರಲು ಅಂಚು ಪಗಾರು ನಾವು ಸ್ವಾಪ್ ಆವೊಂದು ಸಹವಾಸ ದೋಷ ನಿಗಲಿಗೆ ಗಟ್ಟಿ ಗಟ್ಟಿ ಬಿಡುತ್ತೆ ಅವು ಸಾಫ್ಟ್ ಸಾಫ್ಟ್ ಅವಳ ಅಂತ ಫ್ರೈ ಅವಳು. ನೆಕ್ಸ್ಟ್ ಟೊಮೆಟೊ ಬಾರುಡು ಗ್ಯಾಸ್ ಮೀಡಿಯಂ ಫ್ಲೇಮ್ ಬಡ್ದಿಲ್ಲ. ಓಕೆ ಹೇಗೆ ಮಾಡಿದ್ವಿ ಇಂಚ ಪಾಡಲಿ ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ಮಾಡಿದ್ದು ಪಕ್ಕ ನಮ್ಮ ಎಕಡೆ ಇತ್ತಿನ ಮಸಾಲೆನ ಇಂಚ ಪಾಡೋಡು ಪಡ ನೀರು ಬಾರಿ ಶೋಕುಡು ಸ್ಟ್ರಕ್ಚರ್ ಆಯ್ತಾ ಟೆಕ್ಸ್ಚರ್ ಬಾರಿ ಶೋಕುಡು ಮೂಡ್ದು ಬೈದಿನಿ ಗೊತ್ತಾಗ್ತದೆ ಬಜೆ ಪಿನ ತೇಪು ಉಂಡಾ ಬಜೆ ಪಿನ ತಿಮರ ಗಂಟೆ ತೇಪು ಅರೆ ಗಾಯ್ಸಿತ್ತೆ ಬಾರದಿಗೆ ಮಸಾಲೆ ಪಾಡೊಂದುಲ್ಲೆರ್ ಅಲ್ಲ ಗಾಯ್ಸ್ ಕಡೆ ಫ್ರೈ ಮಾಡಿನ ಮೀನು ಆಯ್ತಾ ಚೂಲಿ ಪೋಂಡು ಮತ್ತ ಕೈಪುನ ಪೋರ್ಸು ಅಕ್ಕ ಮಾ ಪತ್ತು ಮೀನು ಎಡಮ ಮೀನು ಬರುವವು. ತಿರ್ತು ಮಸ್ತ್ ಮಸಾಲೆ ಪಾಡ್ದ ಮಾಡ್ಪುಣ ಸಾಮಾಪುಗೆ ಗೈಸ್ ನಮ್ಮ ಒಂಜಿಟಿ ಒಂಜಿ ಮಲ್ಲ ಇವತ್ತು ರಡಾಡ್ ಮೀನು ಮಲ್ತು ಜೀವನದುಲ್ಲ ದೇಪನ್ನಾಗ ಎಡಮ ಮೀನು ಉಲ್ಲತೆ. ಸೊ ಅದಕ್ಕೋಸ್ಕರ ನಮ್ಮ ಬೇಲೆ ಅಂತ ಇಜ್ಜೆ ಅವಡನ್ನು ಮಾಡ್ಕೊಂಡು ನೀವು ಒಂದೊಂದು ಮೀನು ಮಲ್ಪೊಲಿ. ಹಾಂ ಬಪ್ಪಾಚಿ ಹಾಂ ಬಕ್ಕ ಆಪು ಮಗ ಮೀನು ಆಪು ಮೀನು ಆಪು ಬೆಚ್ಚಣ ಮಗ ಬೆಚ್ಚಣ ಮಗ ನಮ್ಮ ಆಯು ಗುಲ್ಪೆಲ್ದಿ ಆಯು ಆತೀರು ನಂಗೆ ಉಂಗುಲುಲು ಚತ್ತೆ ಅಲ್ಲ ಗಾಯ್ಸ್ ಇಂಚಿ ಬಲ್ ಬಲ್ ರೆಡಿ ಆಗೋದನ್ನು ಬಲ್ಲಿತ್ತೆ ಕಟ್ಟರೆ ಇದೇನು ಪಾರ್ಸಲ್ ಕಟ್ಟರೆ ಪೋಂತಾರೆ ಹೋಟೆಲ್ ಹತ್ತು ಒಂದು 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 ಒಳ್ಳು ಮೀನು ಕದೇಲು ಜಿರಿಯಾವು ಕಣ್ಣು ಪೋರ್ಸು ಪುಟ್ಟೆ ಬಾಯಿಡುಂಡತ ಇಟ್ಟ ಕಟ್ಟೋಲ್ಲ ಪೂರ ಭಯಂಕರ ಈ ಪನ್ಯದ ಕಟ್ಟರೆ ಪಿನಿಜ್ಜು ಗಾಯ್ಸ್ ಇತ್ತ ಇಂಚ ಕಟ್ಟದಾಂಡು ಇತ್ತ ಕುಡಂಜಿ ಕುಡರಡು ಮೀನು ಪಾಡ್ದೇರು ಇಂಚುಡು ತೈಕ್ ಮಸಾಲೆ ಪೂಜೊಂದುಂಡು ಚಿತಾಂಡಿರಿಗ ಬೇರೆ ಅನ್ಸೇನಾತಿ ಅತ್ತ ಒಂದು ಪೇರಂಗಾಯಿ ತಿಂದ ಬೇಲೆ ಅತ್ಯ ಪುಗೆ ಕಾವು ಏನು ಬುಗ್ಗೆ ಮೀನು ಕೈ ಪುಗೆ ಆತುಜಾ ಎಟ್ಲ ಹಾಕೊಂಡೆ ಬಗ ಅಂದೆ ಎರೆಗ್ಲ ಹಾಕೊಂಡು ಎಂಕೇನು ಎಂಕಾಯ್ಜಿ ನಿಕ್ಕ ಅವು ಮನುಷ್ಯರಿಗೆ ಬರ್ಪಿನ ಪೂರ್ವ ಸೀತಾಪುರ ಹಾಪಿನಿ ನನ್ನ ರಾಕ್ಷಸರಿಗೆ ಬರ್ ಇಂಕಲ್ಲ ಬೇತಾಳಿಯನ್ನ ಬೇತಾಳೆ ಇದೆ ಇದಂತ ಎಲ್ಲ ಬೇತಾಳೆ ಒಂಟೆ ಹಾಂ ಕರೆಕ್ಟ್ ಈತೆ ತೋರಲ್ಲದ ಏನು ಸಪುರದ ಸೂರ್ಯಕಾಶಿ ಏತು ಮಕ್ಕಳು ಮಾಡ್ಕೊಡ್ತೀವಿ ಕಣನಾಗ ಯಾನಿತ್ತೆ ಒಂಟೆಗೆ ಒಂಟೆನಾ ಒಂಟೆ ಮಗಿಯ ಬನ್ನಿ ಬೇತಾಳ ಬನ್ನಿ ಐದು ತುಂಬಿಗೆ ಮಂಡ ಅವು ರೆಕಾರ್ಡಿಂಗ್ ಉಂಡು ಇದು ಒಂಟೆ ಅದು ಮೊನ್ನೆ ಗೊತ್ತಾಣದ ಅದು ಕೂಡ ಇಂಚಿ ವಾರ ಹೊಡಿಸಿ ಒಂಜಿ ಟೈಮ್ ಗಾಯ್ಸ್ ನಾನು ಹಲ್ಕ ಹಲ್ಕ ಬರಂತೆ ಇತ್ತೆ ಯಾನ್ ಸಪುರ ಅದು ಬಚ್ಚಿಗೆ ಬೋತೆ ಓಡು ಕಟ್ಟಬೋತೆ ಬಚ್ಚಿಗೆ ಪೂರ ಮೋಲ್ನ ದೆಸೆಟ್ ಬುಡಿದಿ ಅಂತ ಅಮಸರ ಜಾಸ್ತಿ ಅದಕ್ಕೆ ಈ ಕಾವಲಿಡು ಆಲ್ರೆಡಿ ಇತ್ತೆ ಪಾಡಿಯೋಲು ಅಂತ ಮೀಡಿಯಂ ಫ್ಲೇಮ್ ಹೊಡ್ದಿಲ್ಲ ಮೀಡಿಯಂ ಫ್ಲೇಮ್ ಮಾಡಿ ದೀತಂಡೆ ಮೀಡಿಯಂ ಫ್ಲೇಮ್ ಹೊಡ್ದಿದ್ದೆ ಕಾಯರ ಬಿಡ್ಲೆ ಅಂಚಿನಿ ಕಾಯಿ ಸರಿ ಆಂಡು ಫೈನಲಿ ಬಂದ್ ಮಾಡ್ಕೊಂಬಲ್ಲ ಅದೇ ನಮ್ಮ ಫ್ರೈ ರೆಡಿ ನಮಗೆ ಓಪನ್ ಮಾಡ್ತಾ ಪೋವೆ ಇಂಚ ಆತನ ಬಂದು ಅಲ್ಲೇ ಗಾಯ್ಸ್ ಇದು ನಮ್ಮ ಓಪನ್ ಮಲ್ಪು ನಮ್ಮ ಫ್ರೈ ಆತಿನ ಮೀನು ಅನ್ಬಾಕ್ಸಿಂಗ್ ಬಂಗುಡೆ ಬಂಗುಡೆ ಅನ್ಬಾಕ್ಸಿಂಗ್ ಭಾರತಿ ಹಿಡಿದು ಇಂಚಿನೇಂದು ಮೀನು ಬೊಕ ಇಂಚಿದ ಇದೇನು ಇರ್ರಿ ಇದು ಗಾಯ್ಸ್ ಮಸಾಲೆ ಅಂಚ ನೀರು ಅಂಚ ತೂಜನು ಅப்புறம் அவர் ಒಂದು ಅಲ್ಪ ಅಪ್ಪ ಫುಲ್ ಇದೊಂದು ಜಸ್ಟ್ ಒಂದು ಪೀಸ್ ಇಂಜಿಗೆ ಬಗ್ಗೆ ವೀಕ್ಷಕರಿಗೆ ತೋಜಪಲ್ಲ ಇಂಚ ಬೇದನ ತೋಜ ಬೇದನಾ ಅಲ್ಲೇ ಗಾಯ್ಸ್ ನಮ್ಮ ಬಂಗುಡೆ ರೆಡಿ ಅಲ್ಲೇ ಗಾಯ್ಸ್ ಅಮ್ಮನ ಮನಸಾಂಡು ಎಂಚತ್ತನಮ್ಮ ಆ ಲಾಗಿತ್ತಲ್ಲ ಅಲ್ಲೇ ಗಾಯ್ಸ್ ನನ್ನ ಒಂಜಿ ಮೀನು ತಿಂದಾಂಡು ಕುಡಂಜಿ ಮೀನು ತಿನ್ನೊಂದುಲ್ಲೆ ಬರ್ಲಾಯ್ಕಾತನ ಮಸಾಲೆ ದೀಪಕ್ ಎಂಜಾತನೆ ಗಾಯ್ಸ್ ಮೂಲ್ತುಲೆ ಅಜ್ಜಿನೇನು ನಮ್ಮ ಆಯಿಸಿ ಪಾಡೊಂದಿನಿ ದಾದ ಖುಷಿ ಆಪಣ ಮಗ ಆ ಇತ್ತ ಅಜ್ಜಿ ತನ ಒಬ್ಬ ಅಲ್ಲ ದಾದ ಒಬ್ಬ ಸೀಂದ ಒಂಜಿ ಪೌಡರ್ ಡೋಕೊಂದುಂಡು ಹಂಗೆ ಒಕ್ಕೊಂದುಂಡು ಆಲು ಮೂರು ಗುಲ್ಲು ನೆಕ್ಕೆ ಮುಂದೆ ಗೊಕ್ಕರ ಹಾಕೊಂಡು ದಾದಾ ಲೊಕ್ಕರ ಹಾಪುಣದ ಕಬಾಟಡ್ ಐಕ್ ಅದೇ ಗಾಯ್ಸ್ ನಮ್ಮ ದೀಪಕ್ ಶೆಟ್ರ್ ಪ್ಯಾಕಿಂಗ್ ಮಾಡ್ತಂದುಳ್ಳಿ ಆಲ್ಮೋಸ್ಟ್ ಆತನಿತ್ತೆ ಒರಿ ದಿನ ಇದು ಗೆಪ್ಪರ ಹಾಪಿ ಜಲ ಎಡ್ಡೈ ಬಗ ಪಾಡೋದಿಂದಾಗ ಆ ಪಾಡೋದಿಂದಾಗ ಗೆಪ್ಪರ ಬುಲ್ಪುರ ಪ್ರೋಮ್ಯಾಕ್ಸ್ ಕಿತಾಬತಿ ಕಿತಾಬತಿ ರಾಣಿ ಆರುಷಿ ಬಂಜಿ ಹಲೋ ಗಾಯ್ಸ್ ಸೊ ಫೈನಲಿ ಈತ ಪಿತಾಡಿ ಅಂಕಲ್ ಫೈನಲಿ ಗಾಯ್ಸ್ ಮೇರ್ ಪಿದಾಡಿಯರ್ ಗಾಯ್ಸ್ ಯಾರು ಬಿದ್ದಾನೆ ಅಂತ ದೀಪಕ್ ಬಿದ್ದಾನೆ ದೀಪಾವಳಿ ಅಲ್ಲಿ ಯಾರು ಯಾರು ಬಿಟ್ರೆ ಬೆಂಗಳೂರು ಬಿದ್ದಾನೆ ಆಲ್ರೆಡಿ ಕಡೆ ಬಂತದೆ ರೆಡಿಯಾಯ ಅಲ್ಲೇ ಹೊರ್ತಿ ಹೊರ್ತಿ ಕಣ್ಣು ಇವತ್ತು ನಮ್ಮನ ಹೊರ್ತಿ ಬುಲ್ದಲ್ ಮಧ್ಯಾಹ್ನ ಬುಲ್ದಲ್ ಹೊರ್ತಿ ಜಾಗ್ರತೆ ರಡ್ಡೆನಾ ಅಪೂರ್ವ ಅಲ್ಲಿ ಅಪೂರ್ವ ಅப்புறம் ಆಂದ ಅப்புறம் ಬುಲ್ಪರ ಅಂದ ಬುಲ್ಪರ ಆದಪ್ಪೋ ಬರ್ಬಾ ಬಾಯ್ ಬಾಯ್ ಯಾನ್ ಬರ್ಬಾ ಬಿರಾ ಯಾನ್ ಬರ್ಬಾ ಬಿರಾ ಬಾಯ್ ಟಾಟಾ ಮಲ್ಪೆ ಮಗ ತಿದ್ದಾಗ ತಿದ್ದಾಗ ಟಾಟಾ ಮಲ್ಪೆ ಮಗ ತಿದ್ದಾಗ ಟಾಟಾ ಪಾಪ ಆಗಲಿ ಇನ್ನೋಸೆಂಟ್ ಆಗಲಿ ದಾಲ ಗೊತ್ತುಜಿ ಬಾಬಾ ಏ ಬಾಯ್ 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 ಹಾಗಾದ್ರೆ ದಾ ಗೊತ್ತುಂಟು ಗೈಸ್ ಫೈನಲಿ ಕುಲ್ದ ಕ್ಲೋಸ್ ಗಮ್ಮತ್ತು ಹೆಂಗ ಬಂದಾಗ ಬಾರಿ ಅರ್ಜೆಂಟ್ ಅರ್ಜೆಂಟ್ ಬರ್ತೀನಿ ಲೇಟ್ ಆಯ್ತು ಆಲ್ರೆಡಿ ನಾ ಎಂಕಲ್ ಆನ್ ಟೈಮ್ ಇತ್ತ ಇವಾಗ ತೂವರೆ ಪೋಂಡ ಟ್ರೈನ್ ಡಿಲೇ ಆಯಿತು ಅದ ಟ್ರೈನ್ ಡಿಲೇ ಆಯಿತು. ಚಲೋ ಗೈಸ್, ನಾನು ಎಲ್ಲ ದಿಕ್ಕ ಬೆಂಗಳೂರು ಮುಟ್ಟಿದ್ದು. ಚಲೋ, ಗುಡ್ ನೈಟ್. ಎನ್ನ ಪೋಣೆ ಮೋಣ ದಿಕ್ಕಿನ. ಚಲೋ ಗೈಸ್, ಬೈ ಬೈ. ಗಾಡಿ ಒಂದು ಗಾಡಿಯಾ? ಒಂದು ಗಾಡಿ ಅವಳ ಗಾಡಿ ಒಂದು ಗಾಡಿ ಹೂ ಗಾಡಿಯಾ? ಪಾಪ ಮಾಡ್ಬೋಣ, ಪಾಪ ಮಾಡ್ಕೊಡಿ ಮಲ್ಕೊಡ ಬರ್ತದೆ ಹೆಂಗೆ ಬದಲ್ವೆ ಹೆಂಗದೆ ಬೋಡ ಹೇಗೆ ಬೋಡ ಪಾಪ ಮಾಡ್ಕೊಡ ಹೂ ಬೋರ್ಡು ನೆಟ್ಟಿಗೆ ಹೂ ಬೋಡು ಹೂಲು ಒಂಜಿ ಮಾತ್ರ ಬರ್ತೀನಿ ನಾನು ಒಂಜಿ ಮಾತ್ರ ಇರಕ್ಕೆ ಪಕ್ಕದ ಪೂರ ಅಲ್ಲೇ ಆಗಲೇ ಪೂರ ಕೊರಡು ಆಗಲೇ ಪೂರ ಕೊರಡು ನಮ್ಮಗು ಪಪ್ಪಗು ಹೋಗಿದಕ್ಕೆ ಬಕ್ಕ ಬಕ್ಕ ಹೋಗ್ಬೋದು. ಹಾಂ ಬಕ್ಕ ಪೂರ ಬೋಡ ಪಂಡ ಪೂರ ಬೋಡ ಬಲ್ಲೆ ಪೂರ ಬೋಡ. ಸೊ ಗಾಯ್ಸ್ ಫೈನಲಿ ಇಂಕಲು ಬೆಂಗಳೂರು ಬತ್ತ ಮುಟ್ಟಿಯ ನಮ್ಮ ಆದುಗು ತುಲೆ ಆದುಗು ಏನ ಗಿಫ್ಟ್ ತುಲೆ ಗಾಡಿ ಆಗ ತೂದು ಬಾರಿ ಖುಷಿ ಆದುಗು ಅದು ಖುಷಿ ಆಂಡಿದೆಗೆ. ಹಾಂ ಖುಷಿ ಆಂಡಿ ಮಗ ಖುಷಿ ಆಂಡಿ ನಮ್ಮ ಆದುಗು ಬಾರಿ ಖುಷಿ ಗಾಡಿಲಿಂದ ತೂದು. ಸೊ ಗಾಯ್ಸ್ ಇನ್ನೀಗೀತೆ ಆಲ್ರೆಡಿ ನಮ್ಮ ಈ ಲಾಗ್ ಬಾರಿ ಮಲ್ಲಾಂಡು. I hope ನಿಗರಿಗೊಂದು ಲಾಗ್ ಇಷ್ಟ ಆನಂದ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಜನೆ ಮಸ್ತ್ ಕಮೆಂಟ್ ಮಲ್ಪ್ಲೆ. Thank you for watching. ಸಿಗ್ತೇನೆ ನೆಕ್ಸ್ಟ್ ಲಾಗ್ ಅಂಟಿದ್ದೇನೆ. Tata, bye bye, take care.